ಕಷ್ಟ ಬನ್ನಗ ಮಾತ್ರ ಕುಟುಂಬದಲ್ಲಿ ನೆನ್ಪಾಪುನತ್ತು ಮೂಲ ಮರೆತಿನಕುಲು ಮೂಲೆ ಸೇರ್ದಿನ ಕತೆ ಏತು ಬೋಡು ನಂಕ್. ಹಲೋ ನಮಸ್ಕಾರ ಮಾತೆರೆಗ್ಲ, ಯಾನು ಬೆಂಗಳೂರುಡ್ದು ಪುಲ್ಯ ಕಣ್ಣನೆ ಪಿದಡ್ನಿ ಊರುಗು. ಎನ್ನ ಕುಟುಂಬದ ಇಲ್ಲಡೇನಿ ಅಗೆಲ್ ಸೇವೆ ಉಂಡು. ನೈಟ್ ಶಿಫ್ಟ್ ಮುಗಿತದು ಬಸ್ಸು ಕುಲ್ದಿನ ನಿದ್ರೆ ಮೋನೆಯನ್ನ ಕಣ್ಣು ತೂಂಕೊಂದು ತೂಂಕೊಂದು ಬೈ 5 ಗಂಟೆ ಆನಗ ಎಂಚಲ ಬಿ ಸಿ ರೋಡ್ಗೆ ಎತ್ತಿಯೆ. ಅಮ್ಮ ಎಂಕೋಸ್ಕರ ಬಸ್ ಸ್ಟ್ಯಾಂಡ್ ಕಾತೊಂತಿರು. ಅಲ್ಪನೆ ಪೂದ ತಂದು ಕುಟುಂಬದ ಇಲ್ಲಡೆ ಎಂಕ್ಲು ಪಿದಡ್ಯ. ಎಂಕಲ ಕುಟುಂಬದಲ್ಲಿ ಇಪ್ಪುನು ಮಳಲಿಡು ನಟಿಲು ಪರ್ಕೆ ಸುವರ್ಣ ಕುಟುಂಬಸ್ಥರಿಗೆ ಸೇರಿನ ಪೊರ್ಲುದ ದೈವಸ್ಥಾನ ಮೂಲುಂಡು. ಮಾತೃಪ್ರಧಾನ ಸಂಸ್ಕೃತಿದ ನಮ್ಮ ತುಳುನಾಡು ಪೊಣ್ಣ ಸಂಸಾರಗ ಪ್ರಾಧಾನ್ಯತೆ. ಮಾತಾ ಕಡಿಟ್ಲ ವಂಶೋದ್ಧಾರಕ್ಕೆ ಆನ್ಬಾಲೆ ಬೋಡು ಪಂದು ಪಾತ್ರಲು ಕೇಂಡ ಪೊಣ್ಣುಲಡ್ದು ನಮ್ಮ ಕುಟುಂಬ ಬೊಳೆಯೊಣಂದು ಎನ್ನನಗ ಆಪುನ ಪೆರ್ಮೆ ಉಂಡತ್ತೆ, ಅವು ಮಸ್ತ್ ಮಸ್ತ್. ಅಂದೆ ಕಾಣಿನಿ ಇಲ್ಲರ್ದು ಬತ್ತದು ಹೊರತ ಮಾತ ಬೇಲೆಯಾದ ಕುಲ್ದಿನಕಲು ಉಲ್ಲೇರ್ ನೆಟ್ಟು ದೈವದ ಒಂಜೊಂಜಿ ಸೇವೆ ಆಯ್ಲಕ್ಕನೆ ಕೈ ಮುಗ್ಗೆರ ಲೆತ್ತೊಂದುಲ್ಲೇರು. ಇದು ಪೊರ್ತಾನಗ ಕೋರಿ ಬಂಟೆಗ್ ಕೋರಿ ಕನೆಯರ ಮಾತಂಡಲ ಪಂಡಿರು. ಕೆಲವೇರು ಒಂಜೊಂಜಿ ಕೋರಿ ಪಾತುಂಡೆರಡ ನನ ಕೆಲವೆರ್ನ ಕೈಟು ಮೂಜಿ ನಾಲು ಕೋರಿಲು ಇತ್ತ. ಏತ್ ಕೋರಿಲು ಮರ ಈ ಸರ್ತಿ ಸೇರ್ದಿನ ಜನರ್ದು ಜಾಸ್ತಿ ಕೋರಿಲು ಇತ್ತ. ಕೋರಿಬಂಟೆ ಆಯುಕ್ಕ ತೊಲ್ಲರೆ ಮಾತರೆಲ್ಲ ಸೇರ್ರೆ ಪಂಡಿರು. ತುಲೆ ಎಂಕ್ಲೆನ ಕುಟುಂಬದ ಪೊಣ್ಣು ಪೊಂಜೋನಕ್ಲೆನ್ ಏತೊಂಜಿ ಪೊರ್ಲತೆ. ಕಾಲಿ ತಂಬಿಲಗ ಕಾಸು ಕೊಡ್ದು ಬಿನ್ನಲೆಕ್ಕ ಕುಲುನಾವಡು ಅತ್ತಂಡ ಎಡನಾ ಕಾಸು ಕಡಪಡ್ದು ಕುಟುಂಬಗ ಸಂದಣಂದು ಎನ್ನು ನಾವು ಮಾಮಲ್ಲ ತಪ್ಪುಗೆ. ಕುಟುಂಬದ ಇಲ್ಲಡೆ ಬತ್ತದು ಆಯನ ಒಂತಾಂಡಲ ಚಾಕ್ರಿ ಮಲ್ತಂಡ ಮಾತ್ರ ದೈವದ ಸೇವೆಗೆ ಸಂದೊಣಗೆ. ಅಂಚ ಯಾನ್ಲ ಕೋರಿ ತೊಲ್ಲರೆ ಸೇರಿಯೆ. ಬೊಕ ಆಂಜಕ್ಲಿನ ಬುಡ್ರೆ ಅಬುಡ ಕೋರಿ ಕಟ್ಟು ಮಲ್ಪುನ ಡಿಪಾರ್ಟ್ಮೆಂಟ್ ಅಕಲ್ನನೆ. ಮೂಲು ಮಲ್ಲಕಲು ಎಲ್ಯಕಲು ಪನ್ಪುನ ದಾಲ ಇಜ್ಜಿ. ಮೂಲು ನಮ್ಮ ಮಾತ ಕುಟುಂಬದಕಲು ಪನ್ಪುನವು ಮಾತ್ರ ಸತ್ಯ. ಕಿನ್ನಿ ಜೋಕ್ಲೆನ್ ತೂಲೆಗೆ ತೆರೀಜಿಂಡಲ ಬೇಲೆಗ್ ಸೇರುನಿ ಎಲ್ಲಿಯರ್ದೆ ಇಂಚ ಅಭ್ಯಾಸ ಮಲ್ತಂಡಾತೆ ಎಲ್ಲೆ ನಮ್ಮ ದೈವದ ಸೇವೆದ ರೀತಿ ನೀತಿಲು ದುಂಬುದ ಪೀಳಿಗೆಗೆ ತೆರೆಯುನಿ. ಒಂದು ಪೂರ ಬೇಲೆ ಅದು ಎಲ್ಲಿಯ ಒಂಜಿ ಮೀಟಿಂಗ್. ಕುಟುಂಬದ ಇಲ್ಲಡೆ ದಾಯ ಬರಡು ಎಂಚಿನ ಮಹತ್ವ, ನನದ ಯೋಜನೆಲು ದಾದ ಉಲ್ಲ, ಜನ ಕಮ್ಮಿ ದಾಯಾಂಡ್ ಮಾತ ಡಿಸ್ಕಸ್ ಆಂಡ್. ಅರ್ಥಪೂರ್ಣ ಪಾತೆರಲು ಮೂಲಿತ್ತ. ಬೇತೆ ಬೇತೆ ಪ್ರೋಗ್ರಾಮ್ಗ್ ಎತೆ ಬಂಗಾಂಡಲ ಪುರ್ಸೊತ್ತು ಮಲ್ತದು ಪೋದು ಬರ್ಪ ಆಂಡ ವರ್ಷಡೊರ ಆಪುಣ ಕುಟುಂಬದ ಭೂತಗು ಬರ್ರೆ ಅವಂದೆ ರೀಸನ್ ಕೊರ್ಪಿರು. ಇಂಚೇನೆ ಅಂಡ ಭವಿಷ್ಯಡ್ ಕುಟುಂಬದ ಇಲ್ಲದ ಅವಸ್ಥೆ ಓಡೆ ಎತ್ತುವತೆ. ತುಳುವೆರಾದ ನಮ್ಮ ತೆರೆಯೊಡಾಯಿನ ಒಂಜಿ ಮಲ್ಲ ಸತ್ಯ ಉಂಡು, ದಾದೆ ಗೊತ್ತೆ? ನಮಡ ಎತೆ ಕಾಸಿಪ್ಪಡು, ಮಲ್ಲದಿಗೆ ಇಪ್ಪಡು, ಕಾಸು ಮಲ್ಪೆರೆ ಊರು ಬುಡ್ದು ದೂರ ಪೋದು ಬೆನೊಂದಿಪ್ಪಡು, ನಮನ ಅಂತ್ಯಾಯಕ್ಕ ಕುಲೆನು ಪದ್ನಾಜಕ್ಕ ಸೇರಾರೆ ಕುಟುಂಬದ ಇಲ್ಲಡೆ ಬರೋಡೆ. ಒರಾಲ ಮೋನಿ ತೊಜಿಪವಂದೆ ಸಾಹಿತ್ಯಕ್ಕ ನಿಕ್ಲ ಕುಲೆನ್ ಸೇರಾವಡು ಪಂಡ ಏರು ದಾದಂದು ಪಂಡತ ನಿಕ್ಲಿಗ್ ಬಲಸೊಡು ಪಲ್ಲೆ. ಯಾನು ಪನ್ಪುನು ಐತೆ, ಮೂಲ ಮದಪಂದೆ ಒರಿತೊಂದು ಪೋಯಿ. ಕುಟುಂಬದ ಇಲ್ಲು ಉದ್ದಾರ ಅಂಡ ನಮ್ಮ ಉದ್ದಾರ ಐತಾತಿಗೆ ಆಪುಡು. ಪಣ್ಣಿನ ವಿಚಾರಲು ಸರಿ ಉಂಡುಂದು ಎನ್ನುವೆ. ತಪ್ಪಿತ್ತಂಡ ತೆರಿದಿನಕಲ ತಿದ್ದುಲೆ ಪನೊಂದು ವ್ಲಾಗ್ನು ಮುಗಿತಂದುಲ್ಲೆ. ಸೊಲ್ಮೆಲು ಮಾತೆರಗ್ಲ.